इनी नेक्स्ट व्लॉग अवे ड्रेसेस तोजा पंदित्ते आयतने व्लॉग मल्तोंदिल्ले इनी शाल सन्वी सन्निंदे सन्नी शाल सोकुंडे इंत टिप्स दादा बंड मस्त जनक्कि ಈ ಟಾಪಿಕ್ ಬಗ್ಗೆ ಮಸ್ತ್ ಕನ್ಫ್ಯೂಷನ್ಸ್ ಉಂಟು. ಹಾಯ್ ಲವರ್ಸ್ ಫ್ಯಾಮಿಲಿ ಗೈಸ್, ಗುಡ್ ಮಾರ್ನಿಂಗ್ ಮಾತಿರಗ್ಲ. ಗುಡ್ ಮಾರ್ನಿಂಗ್ ಬನ್ನಿ ಸನ್ನಿ. ಹಾಯ್ ಮಪ್ಪುಲೆ ಹಾಯ್ ಹಾಯ್ ಹೆಂಗಲ ಸಾನಿ ಒಂಜಿ ಓ ಕಲ್ತಿದ್ದೀರಲ್ಲ ಒಂಜಿ ಹಾಯ್ ಒಂಜಿ ಮಲ್ಬರ ಸರಿ ಕಲ್ತಿದ್ದೆ ರತೆ ಸಾನ್ವಿ ಅಂತೆ ಹೈ ಫೈ ಕೊರ್ಲೆ ಅಮ್ಮ ಹೈ ಫೈ ಹೈ ಫೈ. ಇನಿ ನೆಕ್ಸ್ಟ್ ವ್ಲಾಗ್ ಅವೇ ಡ್ರೆಸ್ಸಸ್ ತೋಜಾ ಬಂದಿತ್ತೆ ಆಯ್ತಾನೆ ವ್ಲಾಗ್ ಮಲ್ತೊಂದಿಲ್ಲ ಇನಿ ದಾದಪುರ ಡ್ರೆಸ್ಸಸ್ ದೊಂದು ನಾನು ಬಂದು ಸರಿ ಗೈಸ್ ಇನ್ನಿತ ಒಂಜಿ ವಿಡಿಯೋ ಸ್ಟಾರ್ಟ್ ಮಾಡ್ಕೊಡ್ದುಂಬು ನಿಗಲ್ನೆಲ್ಲ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಲ್ಲೇ ಅಂಚನೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪ್ಲೆ ಗೈಸ್. ಅದ್ರ ನಮ್ಮ ವಿಡಿಯೋ ನಂಜಿ ಸ್ಟಾರ್ಟ್ ಮನ್ಪುಗತೆ ಮನ್ಪುಗನೆ ಮನ್ಪುಗತೆ ಮನ್ಪುಗತೆ ಮನ್ಪುಗ. ಇತ್ತೆ ಫಸ್ಟ್ ಅಮ್ಮಗೆ ತೊಂದಿನ ಸೀರೆ ತೋಜ ನಿಕ್ಲೆಗೆ ಓ ಟೈಪ್ದ ಸೀರೆ ತೊಂದಿರ ಪಂದೆ ಸೊ ಎಂಕಲ್ ಪೋತೀನಿ ನಿಕ್ಲೆ ಗೊತ್ತುಂಡು ಮುಲ್ಕಿಡ್ ಭಾಗ್ಯಲಕ್ಷ್ಮಿಗೆ ಪೋಯಿನಿ. ಸೊ ಫಸ್ಟ್ ಟೈಮ್ ಪೋಪಿನಿ ಎಂಕಲು ತುಲೆ ಈ ಟೈಪ್ದ ಸೀರೆ ಅಂತ ತೊಂದಿರು 2400 ಸಮಥಿಂಗ್ ನೆಕ್ ಮಸ್ತ್ ಶೋಕೊಂಡು ಇಂಚ ಡಿಸೈನ್ ಇತ್ತೆ ಟ್ರೆಂಡ್ಗೆ ಇಂಚ ಭಾರಿ ಶೋಕೊಂಡು ಪಿಂಕ್ಗೆ ಗ್ರೀನ್ ಬಾರ್ಡ್ರ್ ಬರ್ತದೆ. ಸೊ ಪೂಜೆಗೆ ಮಸ್ತ್ ಶೋಕ್ ಬಂದು ಅವನೆಂದೆ ತೊಂಡೆ ಇರ್ತಲೆ ಕಮೆಂಟ್ ಬಾಕ್ಸ್ ಪಾಡಲಿ ಎಡ್ಡೆ ತಂಡ ಬಂದು ಒಂದೊಂಜಿ ಸೀರೆ ಅಂಚೆನೈಕ್ ಪೂರ ಲೈನಿಂಗ್ ಬೊಕ್ಕ ಫಾಲ್ ಅಂಚೆನೆ ಸ್ಕರ್ಟ್. ಸೊ ಈ ತಂದ ತೊಂಡ ಅರೆಗೊಂದು. ಸೊ ನೆಕ್ಸ್ಟ್ ಬರೋಡಾಂಡ ಮಾಮುಗು. ಸೊ ಮಾಮುಗಂಜಿ ಬನಿಯನ್ ತೊಂಡ ಅಂಚನೆ ಒಂಜಿ ಫಾರ್ಮಲ್ ಶರ್ಟ್ ತೊಂಡ ಅರೆಗ ಒಂಜಿ ಲುಂಗಿಗೆ ಪಾಡ್ರೆ ತೊಂಡ ಕ್ರೀಮ್ ಕಲರ್ದ ಶಾನ್ವಿಗೆ ಬೋಡೆಂದು ಅಜ್ಜನ ಅಜ್ಜನ ಬೋಡೆ ಬುಚ್ಚಿ ಅದೇಗ ಉಂಡು ಅವಳು. ಸೊ ನೆಕ್ ಎತ್ತು ಬಂಡ 795. ಸೊ ಶರ್ಟ್ಗೆ ಮತ್ತು ಶೋಕೊಂಡು ಬುಚ್ಚಿ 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 ಬುಚ್ಚಿ. ನೆಕ್ಸ್ಟ್ ಇತ್ತು ಸಾನ್ವಿಗೆ ಹೆಂಗೆ ಮಸ್ತ್ ಇಷ್ಟ ಆತಿನಲ್ಲ ಬರ್ಡೇಗೆ ಪಾಡ್ರೆ ಒಂದು ಡ್ರೆಸ್ ಅಂತ ತಂದಿತ್ತಲೆ ಒಂದು ಮಸ್ತ್ ಎನ್ನ ಪೊಯ್ಬೆಟ್ಟಿಗೆ ಬೆತ್ತ ಓ ಡ್ರೆಸ್ ಪಾಡ್ನ ಕಣ್ಣಿಗೆ ಪತ್ತೊಂದಿತ್ತಿಜಿ ಒಂದೊಂದು ಎದುರು ಪಾಡ್ನಿ ಹಿಂಗೆ ಮಸ್ತ್ ಇಷ್ಟ ಅಂಡು. ಸೊ ಒಂದೊಂಜಿ ಡ್ರೆಸ್ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಗೈಸ್ ಶೋಕಿತ್ತಂಡ. ಸೊ ಅನ್ನ ಬರ್ತಾರೆ ದಾನಿಯಾರು ಒಂದೇ ಪಾಡ್ನು. ಸೊ ಪೂಜೆ ದಾನಿಯಾರಿಗೆ ಓ ಡ್ರೆಸ್ ತಂದು ಕಂಡ ನೆಕ್ ಒಂಜಿತ್ತಲಿ ನೆಕ್ ಸಾಕ್ಸ್ ಈ ಟೈಪ್ ತಾನೆ ಸಾಕ್ಸ್ ತಂದು. ಸೊ ಮತ್ತೆ ಸರಿ ಕಟ್ಟಿ ನಡ ಪೂಜೆ ಇರುತ್ತೆ ಸಾನ್ವಿಜಿನರಿಗೆ ಶೂಟ್ ತೊಂದೊಲಿ. ಇದು ಡ್ರೆಸ್ ಲವ್ ಫುಲ್ ಕಾಟನ್ ಉಂಡು ದಾಲ ಕಂತುನ ಪತ್ತುನ ದಾಲ ಎಜ್ಜಿ ನೆಟ್. ಸೊ ಅಂಚಾದ ಮಸ್ತ್ ಇಷ್ಟ ಆನೆಗ್ಲೆಗೆ ಒಂದು ಒಂಜಿ ಆತುಲೆ ಯಾರೊಂದು ಪತ್ತೊಂದೇಳು ಡ್ರೆಸ್ ಈರ್ ಪನ್ಲೆ ಸಾನ್ವಿ ಈರ್ನ ಡ್ರೆಸ್ ಬಗ್ಗೆ ಪನ್ಲೆ ಸಾನ್ವಿ ಬನ್ನಿ ಬನ್ನಿ ಅಪ್ಪೋ ಬನ್ನಿ. ಜಿಪ್ ತೆಪ್ಪರ ಜಿಪ್ ತೆತ್ಕೊರ್ಲೆ ಅಮ್ಮಗೆ ತಲೆ ಅರ್ಧ ತೊಂದಿಲ್ಲ ಜಿಪ್ಪನ ದಿತ್ತು ಕೊರ್ಲೆ ಕೊರ್ಲೆ ಫುಲ್ ದಿಪ್ಲೆ ಫುಲ್ ಜಿಪ್ ದಿಪ್ಲೆ ದಿಪ್ಲೆ ಚಂಕದೆ ಪೊಡಲೆ ಇಂಚ. ಸೊ ಸಾನ್ವಿನ ಪೂಜೆದಾನಿ ಅಲ್ಲೇ ಒಂದು ಸಂಜೆ ಸ್ಕರ್ಟ್ ಐಕೊಂಜಿ ಟಾಪ್ ತುಲೆ. ಸೊ ಮಸ್ತ್ ಕ್ಯೂಟ್ ತೋಜಂತ ನಂದು ಕಲರ್ ಸಾನ್ವಿಗೆ ಇಲ್ಲಿ ಒಂದಂತೆ ಮಾತ್ರ ಫಿಟ್ಟಿಂಗ್ ಮನ್ಪುಡ ಒಂಚೂರು ಮಲ್ಲ ಉಂಡು ಒಂತ ಫಿಟ್ಟಿಂಗ್ ಬರ್ದ ಸ್ಟಾರ್ಟಿಂಗ್ ಸೈಜ್ ಉಂದೆಗೆ ಎಸ್ ಸೈಜ್ ಉಂದೆ. ಸೊ ನಡೆದು ಕಿಂಜ ತಿಕ್ಕುಜಿ ಅಂಚಾದ ಒಂದೇ ಕಲರ್ ಮಸ್ತ್ ಕಲರ್ಸ್ ಇತ್ತು. ಬ್ಲೂ ಟು ಗ್ರೀನ್ ಬರ್ತದೆ ಪೂರ ಮಸ್ತ್ ಶೋಕ್ ಇತ್ತಂದೆ. ಬಟ್ ಸಾನ್ವಿಗೆ ಒಂದೊಂಜಿ ಒಂದೇ ಸೂಟ ಹೊಂದಿತ್ತಾನೆ. ಸೊ ಅದಕ್ಕೋಸ್ಕರ ಒಂದೇ ಅಂತ ತಂಡ ಐಕೊಂಜಿ ತಲೆ ಶಾಲ್ ಇರಂಗೆ ಶಾಲ್ ಸಾನ್ವಿ ಸನ್ನಿಂದೆ ಸನ್ನಿ ಶಾಲ್ ಸೋಕೊಂಡೆ ಬಂಗಾರು ಶೋಕಂಡಿ ಬಂಗಾರು. ಆ್ಯಕ್ಚುಲಿ ಗೈಸ್ ಯಾನ್ಲ ರಾಜರ್ಲ ದೆತೊಂದು ಡ್ರೆಸ್ ದೇಪಂಡ ಆಲ್ರೆಡಿ ಕಂತಿತ್ತಿನೇ ಉಂಡು ಅಂಚದು ದೆತೊಂದುಜ ಪೊಸತ್ತೆ ಉಂಡು. ಸೊ ನನ್ನ ಅವೆನ್ ಸ್ಟಿಚ್ ಮನ್ಪೊಡಾತೆ ಅದಕ್ಕೋಸ್ಕರ ಸಾನಿಗೆ ಇಲ್ಲಡ್ ಪಾಡ್ರೆ ಇಂಚಿನ ಒಂಜಿ ಸ್ಲೀವ್ಲೆಸ್ ಡ್ರೆಸ್ ಅಂತ ತೊಂದರೆ 105 ನೆಕ್ ರೆಡ್ ಡ್ರೆಸ್ ತೊಂದರೆ. ಸೊ ಅಂಚನೆ ಹೈಕ್ ಇನ್ನರ್ ಒಂದೊಂಜಿ ಮೂಜಿದೆ ತೊಂಡೆ ಅಂಚನೆ ಒಂದೊಂಜಿ ಕಲರ್. ಸೊ ಸಾನಿಗೆ ಇಲ್ಲಡ್ ಪಾಡ್ರೆ ಪುನತೆ ಸೊ ಕಾಟನ್ ಮಸ್ತ್ ಲೈಕ್ ಇಂಚ ನಂಗೆ ಏತಿತ್ತಂದ್ರೆ ಯಾವ ಜೋಕ್ಲಿಗೆ. ಸೊ ಅವೇ ನೆಂಜು ತೊನ್ನಿ ಇಟ್ಟು ಪಕ್ಕಿ ಉಂಡು ತುಲೆ ಇಟ್ಟಲ್ಲಿ ಕುಲ್ದಿನಲ್ಲಿ ಪಕ್ಕಿ ಪಕ್ಕಿ ಬಾ ಪನ್ನೆಮ್ಮ ಸಾನ್ವಿ ಅಲ್ಲಿ ಅವಳು ತುಲೆ ಪಕ್ಕಿ. ಓ ಚನಿಲ್ ತುಲೆ ಚನಿಲ್ ಅತ್ತೆ ಉಂಡು ಓಡಿಪೋಂಡು ಚನಿಲ್ ಅಲ್ಲೇ ಡುಬ್ಬ ಪೂರ್ಣಿ ಚನಿಲ್ ಡುಬ್ಬ ಪೂರ್ಣತೆ ಸಾನ್ವಿ ಸಾನ್ವಿ ಚನಿಲ್ ಡುಬ್ಬ ಪೂರ್ಣೆ
ಎಂಜ ಬೂರ್ನಿ ಡುಬ್ಬ ಬುಂಡು ವಾಬ್ಬ ಇರ್ದೆ ಬೂರ್ನಿ ಇರ್ದೆ ಬೂರ್ನಿ ಈಗ ಅಪ್ಪಜಪ್ಪ ಅಪ್ಪಜು ಅದೇ ಪರಿ ಅಪ್ಪಜಿ ವಾಬ್ಬ ಗೈಸ್ ಎಂಗಳು ದೂರ ಪೋಂದಿಲ್ಲ ಅನ್ಪಂಡ ಮತ್ತೆ ಸಾನ್ವಿನ ಬರ್ತ್ಡೇ ಶಾಪಿಂಗ್ ಇತ್ತುಂಡು ಸೊ ಒಂಚಾದ ಪಿದೇ ಪೋಂದಿಲ್ಲ ರಾಜರ್ ನಡುಟೆ ಬತ್ತೇರು ವಿಡಿಯೋ ಮಂತು ಎಂತಿಲ್ಲ ಕನೆ ಸೊ ಅರ್ಜೆಂಟ್ ಇತ್ತೇರು ಅದಕ್ಕೋಸ್ಕರ ಪೋಯ ನಡುಟೆ ಸೊ ಒಂಚಾದ ಒಂಜಿ ಎಂಗಲ್ನ ಬೇಲೆ ಅದು ಒಂಜಿ ಒಣಸಗಲ ಪಿದೇ ಮಲ್ತ ಜೋರು ಬಡಲ ಆದಿತ್ತಂಡು ಸೊ ಅಂಚ ಸೊ ಬರ್ಪ ಎಂಕುಲು ಇತ್ತೆ ಇಲ್ಲಾಗ ಡ್ರೆಸ್ಸಸ್ ಮಾತ ತುಯ್ಯರುತ್ತೆ ಗೈಸ್ ಇಷ್ಟ ಆದಿತ್ತಂಡ ಕಮೆಂಟ್ ಬಾಕ್ಸ್ ಪಾಡ್ಲೆ ಸಣ್ಣ ಡ್ರೆಸ್ ಆವಡ್ ಅಮ್ಮನ ಸಾರೀಸ್ ಆವಡ್ ಇಷ್ಟ ಆದಿತ್ತಂಡ ಪನ್ಲೆ ಕಮೆಂಟ್ ಬಾಕ್ಸ್ ಅಂಚನೆ ಇಂಥ ಒಂಜಿ ಟಿಪ್ಸ್ಗೆ ಬರ್ಕನಮ್ಮ ಇಂಥ ಟಿಪ್ಸ್ ದಾದ ಪಂಡ ಮಸ್ತ್ ಜನಕ್ಕೆ ಈ ಟಾಪಿಕ್ ಬಗ್ಗೆ ಮಸ್ತ್ ಕನ್ಫ್ಯೂಷನ್ಸ್ ಉಂಡು ನನ್ಲ ಕ್ಲಿಯರ್ ಆತಿಜ್ಜಿ ಕೆಲವರಿಗೆ ಅತ್ತೆನ್ನ ವೀಡಿಯೋಸ್ ತಿಕ್ಕೊಂಡು ಜನಕ್ಕೆ ಹಿಂಗೆ ಗೊತ್ತಾವಂದಿಜ್ಜಿ ಸೊ ಮಸ್ತ್ ಜನಕ್ಕೆ ಏನೋದಿಲ್ಲಾರು ಈ ಬಾಲೆಗೆ ಏತ್ ಮಂತದ ಬೊಕ್ಕ ಫುಡ್ಡನ್ನು ಸ್ಟಾರ್ಟ್ ಮಾಡ್ತಿದ್ದಾರೆ ದಾದ ಪೂರ ಫುಡ್ ಕೊಡ್ತಾರೆ ಅಂತ ಮಸ್ತ್ ಕ್ವಶನ್ಸ್ ಬೈದು ನಂಗೆ ಈ ಒಂಜಿ ಟಾಪಿಕ್ ತಮ್ಮಿತ್ತು ಸೊ ಅದಕ್ಕೋಸ್ಕರ ಪನ್ನೊಂದಿಲ್ಲ ಇಂಥ ವೀಡಿಯೋಡು ಸಾನ್ವಿಗೆ ನಾನು ಟೆಂಪಲ್ಡ್ 5 ಮಂತ್ಗೆ 5.5 ಮಂತ್ಡ್ ಅಲ್ಲಿಗೆ ರೈಸನ್ನು ಕೊರ್ಪಾದೆ ನಾವು ಒಣಸ್ ಕೊರ್ಪಾದೆ ಅಂಚನೆ ವಾಯ್ ಬೊಕ್ಕ 6 ಮಂತ್ದ ಬೊಕ್ಕ ಪ್ಯೂರಿನ್ ಸ್ಟಾರ್ಟ್ ಮಾಡ್ತಿದ್ದೆ ಓ ಪ್ಯೂರಿ ಪಂಡ ಫಸ್ಟ್ಗೆ ನಾನು ವೆಜಿಟೇಬಲ್ ಪ್ಯೂರಿನ್ ಸ್ಟಾರ್ಟ್ ಮಾಡಿನಿ ಕ್ಯಾರೆಟ್ ಬೊಕ್ಕ ಬೀನ್ಸ್ ಅಂಚನೆ ಪಂಪ್ಕಿನ್ ಈ ಮೂಜಿ ಪ್ಯೂರಿನ ಸ್ಟಾರ್ಟ್ ಮಾಡ್ತಿತ್ತಲ್ಲ ಈಗ ವೀಕ್ಲಿ ಒಂಜಿ 2 ದಿನ ಕೊರ ಒಂದೊಂಜಿ ಪ್ಯೂರಿನ್ ಕೊರೊಂದಿತ್ತೆ ಒಂದಿನ ಪಂಪ್ಕಿನ್ ಕೊರೊಂತಡ ಒಂದಿನ ಕ್ಯಾರೆಟ್ ಕೊರೊಂದಿತ್ತೆ ಅಂಚನೆ ಬೀನ್ಸ್ ಕೊರೊಂದಿತ್ತೆ ಸೊ ಒಂದಿನ ಬಿಡ್ದು ಕೊರೊಂದಿತ್ತೆ ಸೊ ಪ್ಯೂರಿನ್ ಸ್ಟಾಪ್ ಎತ್ತದ ಪಂಡ ಇತ್ತೆ ತಿನ್ಪೇರಾರು ಬೇಪಾದ ಕೊರಂಡ ಸ್ಮ್ಯಾಶ್ ಮಂತ್ಕೊಂಡ ತಿನ್ಪೇರು ಅದಕ್ಕೋಸ್ಕರ ಪ್ಯೂರಿ ಮಂತ್ ಕೊರೊಂದಿದ್ದೆ ನಾನು ಅಂಚನೆ ಓ ಫ್ರೂಟ್ಸ್ ಪೂರ ಕೊರಂತ ಪಂಡ ಕಿತ್ತಾಳೆ ಕೊರೊಂದಿತ್ತೆ ಅಂಚನೆ ಆ್ಯಪಲ್ ಕೊರೊಂದಿತ್ತೆ ಅಂಚನೆ ಮುಸುಂಬಿ ಕೊರೊಂದಿತ್ತೆ ಅಂಚನೆ ಚಪ್ಪರ್ ಚಲ್ಲಿನ ಬರ್ಕೊಂಡು ಒಂಜಿ ಗ್ರೀನ್ ಕಲರ್ದ ಅವು ಕೊರೊಂದಿತ್ತೆ ಪಪ್ಪಾಯ ಹೈಯೆಸ್ಟ್ ಕೊರೊಂದಿತ್ತೆ ಪಪ್ಪಾಯ ಮಸ್ತ್ ಎಡ್ಡೆ ಜೋಕ್ಲೆಗೆ ಸೊ ಪಪ್ಪಾಯ ಬೊಕ್ಕ ಬನಾನಾ ಅಂಡೆಲ್ಲ ರೇರ್ ಮಸ್ತ್ ಕೊರೊಂದಿತ್ತೆ ಪಂಡ ಸಾನ್ವಿಗಂತ ಕಫದ ಪ್ರಾಬ್ಲಮ್ ಉಂಡು ಅದಕ್ಕೋಸ್ಕರ ಬನಾನನ್ನು ಮಸ್ತ್ ಕಮ್ಮಿ ಕೊಡ್ತೀನಿ ನಾನಲ್ಲ ಈಗ ಅಂಚ ಸೊ ಫ್ರೂಟ್ಸ್ದ ವಿಷಯ ಬರೋಣ ಅವು ಅಂಚನೆ ಬೊಕ್ಕ ಒಂಜಿ 7 ಮಂತ್ ಕಂಪ್ಲೀಟ್ ಆಯ್ ಬೊಕ್ಕ ಅರೆಗ್ಯಾನ ಸಾಲಿಡ್ಸ್ ಅನ್ನು ಪೂರ ಇಂಟ್ರೊಡ್ಯೂಸ್ ಮಾಡ್ಕೊಂಡು ಶುರು ಮಾಡ್ತೆ ಓ ಸಾಲಿಡ್ಸ್ ಪಂಡ ಅವೇ ಬೇಳೆ ಕಾಳದ ಪೂರ ವಿಡಿಯೋಸ್ ಮಂದೆ ಯಾನು ಬೋಡ್ತನ ಲಿಂಕ್ ಮಿತ್ತು ಬಡೊಂದು ತೂಲೆ ಚೆಕ್ ಮನ್ಪ್ಲೆ ನಿಕ್ಲೆ ತೆಗೆದಿತ್ತಿದ್ರ ಡಿಸ್ಕ್ರಿಪ್ಷನ್ ಕೊಡ್ದುಪ್ಪೆ ಲಿಂಕ್ ಎಲ್ಲ ಸೊ ಪೋದವ್ಳು ಚೆಕ್ಔಟ್ ಮನ್ಪ್ಲೆ ಹೆಂಚ ಮಲ್ತದೆ ಅನ್ಪಂದು ನಾನು ಯೂಸ್ ಮಂದಿನ ಫಸ್ಟಿಗೆ ಮೂಂಗ್ ದಾಲ್ ಮಸೂರ್ ದಾಲ್ ಅಲ್ತ ಬೊಕ್ಕ ಉರದ್ ದಾಲ್ ಅಲ್ತ ಬೊಕ್ಕ ಬಾದಾಮ್ ಅಲ್ತ ಬೊಕ್ಕ ಅಂತೆ ಸೋನಾ ಮಸೂರಿ ರೈಸನ್ನು ಯೂಸ್ ಮಾಡ್ತದೆ ಮತ್ತು ಯೂಸ್ ಮಾಡ್ತದೆ ಅವೇನು ಶೋಕ್ ಮತ್ತು ವಾಶ್ ಮಾಡ್ತದೆ ದೊಂಬುಡು 2 ದಿನ ನುಂಗಾದು ಬೊಕ್ಕ ಲಾಯ್ಕ್ ಮಂತ್ ಪೊಡಿ ಮಾಡ್ತದೆ ಅವೇನು ಅರ್ಥ ನೋಡು ಹೈಟ್ ದಂಡೆಲ್ಲ ಕಜಾವ್ ಇತ್ತಂಡ ಹೈಟ್ ಒರಿದು ಪೋಕೊಂಡು ಸೊ ಅರ್ತದ ಬೊಕ್ಕ ಜೋಕ್ಲೆಗೆ ಒಂತೆ ಒಂಜಿ ನೀರಿಗೆ ಆ ಪೊಡಿನ ಪಾಡ್ದು ಕಲ್ಸೆಕ್ಕರೆನ ಒಂತ ಪೇರ ಒಂಚೂರು ಮಂಜಲ್ ಪೊಡಿ ಪಾಡ್ದು ಕೊರೋಡು ಸೊ ಒಂದು 7, 8 till 9 ಮಂತ್ ಇತ್ತೆಲ್ಲ ಸಾನ್ವಿಗೆ ಏನು ಕೊರೊಂದಿಲ್ಲ ಕಂಟಿನ್ಯೂ ಮಂತಂದಿಲ್ಲ ಬೊಕ್ಕ ಸಾನ್ವಿಗೆ ರೈಸ್ ಏಪ ಕೊರ್ನಿ ಬಂಡ 8 ಮಂತ್ ಕಂಪ್ಲೀಟ್ ಆಯ್ಬೊಕ್ಕ ನಮ್ಮ ತಿನ್ಪಿನ ರೈಸನ್ನೇ ಆನಲ್ಲೆಗೆ ನಮ್ಮ ದಾದಪುರ ತಿನ್ಪುತ್ತಲೆ ಫುಲ್ ತರಕಾರಿ ಕ್ಯಾಬೇಜ್ ಆವಡ್ ಬೀಟ್ರೋಟ್ ಆವಡ್ ಬೀನ್ಸ್ ಆವಡ್ ಓ ಪೂರ ನಮ್ಮ ತಿನ್ಪತ್ತಲೆ ಅವು ಪೂರೆಲ್ಲ ಕೊರ್ರೆ ಸ್ಟಾರ್ಟ್ ಮಾಡ್ತಿದ್ದೆ ದಪಂಡ ಮಾತೆಲ್ಲ ಅಭ್ಯಾಸ ಆವಡ್ ಬಂದು ಸೊ ಇತ್ತ ನಟಲ್ಲ ಅಲ್ಲಿಗೆ ಕೈಟ್ ಸ್ಮ್ಯಾಶ್ ಮತ್ತು ದಾಪಂಡ ಯಾನು ಫಸ್ಟಿಗೆ ನಿಕಲ್ ತುದುಪ್ಪರ ಒಂಜಿ 1 ಮಂತ್ ಯಾನಲ್ಲಿ ಕಡೆದು ಕೊರೊಂದಿತ್ತೆ ಒಂಚೂರು ಬೆಳ್ಳುಳ್ಳಿನ ಒಗ್ಗರಣೆ ಪಾಡ್ದು ಒಂಚು ಕಿಂಜ ತೊಂಡು ಬೆಳ್ಳು ದಪಂಡ ಪುರಿಗೋಸ್ಕರ ಬೆಳ್ಳುಳ್ಳಿ ಪಾಡ್ದಲ್ಲೇ ಕೊರೊಂತೆ ಬಟ್ ಅಲ್ಲಿ ತಿನ್ನೊಂದಿತ್ತಲು ಒಂದು ತಿಂಗಳಾಗ್ಬೇಕ ಒಂಥರ ವಾಂಕದ ಬರೋ ಶುರುವಾಂಡ ಅದಕ್ಕೋಸ್ಕರ ಅದು ಬಂಡೆ ಅನ್ನೋ ದೊಡ್ಡ ಈ ನಾರ್ಮಲ್ ಇಂಚನೆ ಫುಡ್ ಕೊರ ಸ್ಟಾರ್ಟ್ ಮಾಡ್ಬೋದು ದಪಂಡ ನಿಕ್ ಪಿದೇ ಪೌಂಡೆಲ್ಲ ಕಷ್ಟ ಹಾಕೊಂಡು ಒಡೆ ಪೊಪ್ಪ ಕಡೆಯರೆ ಬಂದು ಅದಕ್ಕೋಸ್ಕರ ನುಪ್ಪುನ ಕೈಟ್ಟೆ ಸ್ಮ್ಯಾಶ್ ಮಾಡ್ತದ್ದು ತರಕಾರಿ ಬರೋ ಸ್ಮ್ಯಾಶ್ ಮಾಡ್ತದ್ದು ಕೊರೊಂದಿತ್ತೀನಿ ನಾನು ಸೊ ಅಂಚ ನಿಕಲ್ ಅಂಚನೆ ಮಲ್ತೊಂದು ಉಪ್ಪುಲೆ ಪಂಡ ನಮಕ್ ಪಿದೇ ಪೊಂಡ ಇಜಿನೆಲ್ಲ ಮಸ್ತ್ ಭಂಗ ಹಾಕೊಂಡು ಜೋಕಲೆ ಮಸ್ತ್ ಅದಂತೀರು ಮಸ್ತ್ ಕಡೆಯದು ಕೊರೊಂದಿತ್ತಂಡ ಅದಕ್ಕೋಸ್ಕರ ಕೈಟ್ ಸ್ಮ್ಯಾಶ್ ಮಂತ್ ಸರಿ ಪೊಜೆಂಕದು ಕೊರ್ಲೆ ಸೊ ಇದು ಫುಡ್ದ ಬಗ್ಗೆ ನನ್ನ ಸಬ್ಸ್ಕ್ರೈಬರ್ ಕೇಂದ್ರ ವೆಯ್ಟ್ ಗೇನ್ದ ಬಗ್ಗೆ ಏನು ಒಂಜಿ ವೀಡಿಯೋದ ಬಗ್ಗೆ ಲಾಸ್ಟ್ ಕಮೆಂಟೆಡ್ ಓದು ಪಂತೆ ಸೊ ವೆಯ್ಟ್ ಗೇನ್ದ ಬಗ್ಗೆ ನಾನು ನನಂಜು ದಿನ ಮಲ್ಪೆ ಪಂಡ್ರ ಬುಜಿ ನೆಕ್ಸ್ಟ್ ವೀಡಿಯೋಲ್ಲ ಬರ್ರೆ ವೆಯ್ಟ್ ಗೇನ್ದ ಬಗ್ಗೆ ಸರಿ ಇಂಥ ಒಂದು ಫುಡ್ದ ಬಗ್ಗೆ ನಿಕ್ಲೆಗೆ ಕ್ಲಿಯರ್ ಆದುಪ್ಪಂದ್ರೆ ನೆಟ್ಲದಲ್ಲ ಡೌಟ್ ಇತ್ತಂದ್ರೆ ಕಮೆಂಟ್ ಬಾಕ್ಸಲ್ಲಿ ಪಾಡ್ಲೆ ಗೈಸ್ ಸರಿ ಇನ್ನಿತ ವೀಡಿಯೋ ನಿಕ್ಲೆಗೆ ಇಷ್ಟ ಆದುಪ್ಪಂದಿನ
ಇಷ್ಟ ಆದಿತ್ತು ನಮಗೆ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡ್ಲಿ ಅಂಚನೆ ಕಮೆಂಟ್ ಮಾಡ್ಲಿ ಸಾನ್ವಿ ಬರ್ಪರೆ ಸಾನ್ವಿ ಆರೊಡ್ತೆಗೆ ಒಬ್ಬೊಂದಿಲ್ಲೇರು ಹೆಂಗೆಲ್ಲ ಸಾನ್ವಿ ಬರ್ತಿರ್ದಿಲ್ಲ ಎಂಡಿಂಗ್ ಮನ್ಪರೆ ಅವೇ ಇಂಥ ಬ್ಲಾಗ್ ಇಷ್ಟ ಆದಿತ್ತು ನನಗೆ ಪ್ಲೀಸ್ ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಮಾಡಲಿ ಅಂಚನೆ ಕಮೆಂಟ್ ಮಾಡಲಿ ನೆಕ್ಸ್ಟ್ ವ್ಲಾಗ್ ಸಿಕ್ಕುವ ಗೈಸ್ ಅದನ್ನ ಸ್ಟೇ ಟ್ಯೂನ್ ಟಾಟಾ ಬಾಯ್ ಇನ್ನಿತ ನಮ್ಮ ಲಕ್ಕಿ ಕಮೆಂಟ್ ಅಕ್ಷಿತಾ ಸಿ ಮೇರ್ಪಾಡ್ದರ್ ಹಾಯ್ ಪೂಜೆ ಇಂಚೊಲ್ಲಾರೆ ಯಾನ್ ಮುಲ್ಕೆ ಡುಪ್ಪುನು ಇರ್ನ ಬ್ಲಾಗ್ ತೂಂದುಪ್ಪು ಎಂಕ್ 2 ಮಂತದ ಬೇಬಿ ಉಂಡು ಇರ್ನ ಸಾನ್ವಿನ್ ತೂನಗ ಖುಷಿ ಆಪುಂಡು ಲಾಟ್ಸ್ ಆಫ್ ಲವ್ ಉಂದು ಪಾಡ್ದಾರೆ ಸೊ ಥ್ಯಾಂಕ್ ಯು ನಿಕಲ್ನ ಮೋಕೆ ಇಂಚನೆ ಉಪ್ಪಾಡು ಥ್ಯಾಂಕ್ ಯು ಸಪೋರ್ಟ್ ಮಂತಿನಿಕ್ ಥ್ಯಾಂಕ್ ಯು ಸೋ ಮಚ್